ಮಂಗಳೂರು ಪಚ್ಚನಾಡಿಯಲ್ಲಿರುವ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡುಮನೆ ಗುತ್ತು ಬಂದಲೆಯಲ್ಲಿ ಅಷ್ಟಪವಿತ್ರ ನಾಗಮಂಡಲೋತ್ಸವ ಸೇರಿದಂತೆ ಕ್ಷೇತ್ರದಲ್ಲಿ ನೆಲೆಯಾಗಿರುವ ದೈವಗಳಿಗೆ ಕೋಲ ಸೇವೆಯು ಡಿಸೆಂಬರ್ 18ರಿಂದ ಡಿಸೆಂಬರ್ 25ರವರೆಗೆ ನಡೆಯಲಿದ್ದು, ಕ್ಷೇತ್ರದ ಆಡಳಿತ ಮಂಡಳಿಯ ವತಿಯಿಂದ ಅಂತಿಮ ಪೂರ್ವ ಸಿದ್ಧತಾ ಸಭೆಯನ್ನು ನಡೆಸಲಾಯಿತು. ಈ ಸಂದರ್ಭ ದೇವಾಲಯದ ಆಡಳಿತ ಮಂಡಳಿಯ ಅಧ್ಯಕ್ಷ ಗಣೇಶ್ ಬಂಗೇರ ಮಾತನಾಡಿ, ಶ್ರೀ ಶ್ರೀಮಂತ ರಾಜ ಗುಳಿಗನ ಕ್ಷೇತ್ರದಲ್ಲಿ ಗುಳಿಗನ ಇಚ್ಛೆಯಂತೆ ಅಷ್ಟಪವಿತ್ರ ನಾಗಮಂಡಲೋತ್ಸವ ಸೇರಿದಂತೆ ದೈವಗಳಿಗೆ ಕೋಲ ಸೇವೆಯನ್ನು ನಡೆಸಲು ದೇವಾಲಯದ ಆಡಳಿತ ಸಮಿತಿಯು ವತಿಯಿಂದ ನಿರ್ಧಾರ ಮಾಡಲಾಗಿದೆ. ಈ ಪುಣ್ಯಕಾಲದಲ್ಲಿ ಎಲ್ಲರೂ ಭಾಗವಹಿಸಿ ದೇವರ ಕೃಪೆಗೆ ಪಾತ್ರರಾಗಬೇಕಾಗಿ ಅಂತ ಅವರು ಹೇಳಿದರು. ಈ ಸಂದರ್ಭ ದೇವಾಲಯದ ಮುಕ್ತೇಸರರಾದ ಸತೀಶ್ ಬಂದಲೆ, ದೇವಾಲಯದ ಆಡಳಿತ ಮಂಡಳಿಯ ಸಮಿತಿಯ ಸದಸ್ಯರು, ಭಕ್ತಾದಿಗಳು ಸೇರಿದಂತೆ ಇನ್ನಿತರರು ಉಪಸ್ಥಿತರಿದ್ದರು. ಶ್ರೀಮಂತ ರಾಜಗಳಿಗೆ ನರಕ ಬರಡು ಪ್ರಾರ್ಥನಾ ಮಾಡು. ಜೀವಂತ ರಾಜಗಳಿಗೆ ಗಂಧ ಪ್ರಸಾದ ಪತ್ರ ಖಂಡಿತವಾದ ಶ್ರೀಮಂತ ರಾಜಗಳಿಗೆ ಮನಸ್ಸಿನ ಹೆಂಚಿನ ಮತ್ತು ಆಸೆಯಲ್ಲಿ ನಿಂತಿದ್ದಾನೆ. ಶ್ರೀಮಂತ ರಾಜಗಳಿಗೆ ಮಂಗಳ ಕೃಪೆ ವಂಶಿತನ ಭರವಸೆ ವೈದ್ಯರುಗಳಿಗೆ ಸಂಸಾರಕ ಪ್ರಪಂಚತನ ಗ್ರಚಾರ ದೋಷನ ರೋಗ ದೋಷನ ಜಾತಕ ದೋಷನ ಜನಕಲ್ಲ ಮುರಿಯನ ದೃಷ್ಟಿಯ ಅಂಚಿನಾಂಡಲ ತಿನ್ನ ಪಾದದಡಿಗೆ ಬಾರದು ವ ವಿಚಾರಕ ತುಂಬತ್ತಲಾದ ಚಿತ್ರ ಸಂದರ್ಭಗಳು ಶ್ರೀಮಂತ ರಾಜಗಳಿಗೆ. ಶ್ರೀಮಂತ ರಾಜ್ಯಗಳಿಗ ಕ್ಷೇತ್ರ ನಡಪುನಂಚಿನ ಅಷ್ಟಪವಿತ್ರ ನಾಗಮಂಡಲೋತ್ಸವ ಎಲ್ಲಂಜಿ 18ನೇ ತಾರೀಕು ಶುರುವಾದ 25ನೇ ತಾರೀಕು ಮುಟ್ಟ ಗಣೇಶ್ ಬಂಗೇರ್ ನಂಬೇರ್ನ ಗುರಿಕಾರ್ಮೇಡು ಭಾರಿ ಶಿಸ್ತುಬದ್ಧವಾದ ನಡಪೆರುಂಡು. ಈ ಕಾರ್ಯಕ್ರಮಕ್ಕೂ ಊರ್ದ ಪರವೂರ್ದ ಹೆಚ್ಚಿನ ಭಗವದ್ಭಕ್ತಿಯನ್ನು ಬತ್ತದು ಈ ಕಾರ್ಯಕ್ರಮವನ್ನು ಕೊರ್ಲು ಮಂತು ಕೊರಡು. ಅಂಚೆನೆ ಎಂಕುಲು 18 ಸಮಿತಿನ ಮಂತದ ಆ ಸಮಿತಿದ ಸಂಚಾಲಕಿಯರು, ಉಪಸಂಚಾಲಕಿಯರು ಭಾರಿ ಎಕ್ಲಕ್ಲ ಕೆಲಸ ಕಾರ್ಯನು ಭಾರಿ ಅರ್ಜೆಂಟೆಡ್ ಬೊಕ್ಕ ಭಾರಿ ಬೇಗಡು ಮಲ್ತೊಂದುಲ್ಲೆರ್. ಇನಿ ಕಾಂಡೆ ಎಂಕುಲು ಮಾತ ಸಮಿತಿದಕ್ಲೆಲ್ಲ ಒಟ್ಟಿಗೆ ಸೇರ್ಸವೊಂದು ಒಂಜಿ ಕಾಂಡೆ ಬೈಠಕ್ ಮಲ್ತ ಅಕ್ಲ್ನ ಮಾತೆರ್ನಲ ಅಭಿಪ್ರಾಯ ಎಂಚಂದ್ ಕೆಂಡ. 18 ತಾರೀಕು ಹಿಡ್ದು 25 ತಾರೀಕು ಮುಟ್ಟ ನಡಪುನಂಚಿನ ಮಾತ ಕೆಲಸ ಕಾರ್ಯಕ್ಕೂ ಎಂಕುಲು ನಿಕ್ಲೊಟ್ಟಿ ಉಲ್ಲ ಮನ್ಪುನ ಪಾತೆರನ ಪಂತೇರು. ಐತೊಟ್ಟಿಗೆ 18 ತಾರೀಕು ದಾನಿ ಬಯ್ಯಗ್ 3 ಗಂಟೆಗೆ ಪದವಿನಂಗಡಿದ ದೇವಿ ಕಟ್ಟೆರ್ದು ಸಾಧಾರಣ 100 ಹೆಚ್ಚದ ಗಾಡಿ ನಮ್ಮ ಮುಖಾಂತರ ಒಂಜಿ ಬಾರಿ ಮಲ್ಲ ಹೊರಕಾಣಿಕ ಶೋಭಾಯಾತ್ರೆ ನಡಪೆರುಂಡು. ಈ ಕಾರ್ಯಕ್ರಮಗಳು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಭಗವತ್ಪತ್ತಿನ ಬತ್ತದ ಈ ಕಾರ್ಯಕ್ರಮವನ್ನು ಕೊರ್ಲು ಮಂತ್ ಕೊರೊಡು ಮಾತೆರ್ನ ಸಮಿತಿದ ಪರವಾದ ವಿನಮ್ರವಾಯಿನ ವಿನಂತಿ ಮಲ್ಪುಂಡು. ಆ ಒಂದೇ ಆ ಒಂದೇ ಪೊರ್ಲು ರೀತಿಯ ವ್ಯವಸ್ಥೆ ಇಡೀ ಈ ಮಾತ ಜನಕ್ಕೆಲ್ಲ ಸಮಕ್ಷ ಮಾಪಿನ ನಂಗೆ ಉದ್ದೇಶವಾದುಂಡು. ನೇಕ್ ಊರ್ದ ಪರವೂರ್ದ ಮಹನೀಯರು ಮಸ್ತ್ ರೀತಿಯ ಆರ್ಥಿಕವಾದ ಅಥವಾ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಕೊರೊಂದುಲ್ಲೆರ್. ಈ ಕ್ಷೇತ್ರಡು ಎಲ್ಲಂಜಿ 18 ತಾರೀಕು ಹಿಡ್ದು 25 ತಾರೀಕು ಮುಟ್ಟ ಭಾರಿ ವಿಜೃಂಭಣೆದ ಒಂಜಿ ಕಾರ್ಯಕ್ರಮಗಳು ನಡಪೆರಂಡು. ಈ ಮಾತ ಕಾರ್ಯಕ್ರಮಕ್ಕೂಲ ಮಾತೆರ್ಲ ಬತ್ತದು ಈ ಕಾರ್ಯಕ್ರಮ ಒಟ್ಟು ದೇವರನ ಪುಣ್ಯಕಾರಡು ಪಾಲ್ದೆ ಬಂದು ಈ ಶ್ರೀಮಂತ ರಾಜಗುಲಿಗ ಕ್ಷೇತ್ರದ ಪರವಾದ ಬೊಕ್ಕ ನಾಗಮಂಡಲ ಸಮಿತಿಯ ಪರವಾದ ಎಂಕ್ಲ ಅಧ್ಯಕ್ಷರಾಯಿನಂಚಿನ ಗಣೇಶ್ ಬಂಗೇರ್ನ ಪರವಾದ ಹೃತ್ಪೂರ್ವಕವಾದ ಮಾತೆರೆನ ಎಂಕ್ಲ ಆಮಂತ್ರಿಸುವ. ಪಚ್ಚನಾಡಿ ಪ್ರದೇಶದ ಪೂರೆಲ್ಲ ಹೆಚ್ಚಿನ ಸಂಖ್ಯೆಡ್ ಆನಿ ಈ ಆಜಿ ದಿನದ ರಜೆ ಪಾಡ್ದು ಈ ಒಂಜಿ ಕ್ಷೇತ್ರಡ್ ರಾತ್ರಿ ಪಗೆಲು ನಮ್ಮೊಂಜಿ ನಮ್ಮ ಟೈಮನ್ನು ನಮ್ಮೊಂಜಿ ಕರಸೇವೆಗೆ ಕೊರ್ಕಾಂದು ನಿಕಲ್ಡ ವಿನಂತಿ ಮಂತೊಂದುಲ್ಲೆ. ಅಷ್ಟಬಂಧ ನಾಗ ಮಂಡಲೋತ್ಸವದ ಈ ಒಂಜಿ ಕೆಲಸ ಕಾರ್ಯಡ್ ನಿಕುಲು ಪೂರ ಬತ್ತದು ಸೇರೊಂದು ಶ್ರೀ ನಾಗದೇವರನ ಪ್ರಸಾದನ ಸ್ವೀಕಾರ ಮಂತೊಂದು ಶ್ರೀ ನಾಗದೇವರ ಆಶೀರ್ವಾದಗ್ಲ ಕೃಪೆಗ್ಲ ಪಾತ್ರವಾಡೊಂದು ನಿಕಲ ವಿನಂತಿ ಮಂತೊಂದುಲ್ಲೆ. ಶ್ರೀಮಂತ ರಾಜಗುಳಿಗನ ನಡೆ, ಮೂಡುಮನೆ, ಬಂದಲೆ, ಪಚ್ಚನಾಡಿ ಮೂಲು ವಿಶೇಷವಾದ ಎಲ್ಲಂಜಿ 18ರ್ದು 25 ತಾರೀಕು ಮುಟ್ಟ ನಾಗಮಂಡಲೋತ್ಸವ ನಡಪೆರವು. 21ಕ್ಕೆ ನಾಗದೇವರನ ಪುರ್ಲುದ ನಾಗಮಂಡಲೋತ್ಸವ. ಎಲ್ಲಂಜಿ 21 ತಾರೀಕಿಗೆ ಬಯ್ಯಗ್ 6 ಗಂಟೆಗೆ ಹಾಲಿಟ್ಟು ಪೂಜೆ, ಐದು ಬೊಕ್ಕ 7.30 ಗಂಟೆಗೆ ನಾಗಮಂಡಲೋತ್ಸವ ಶುರುವ, 12:30ಕ್ಕೆ ಪ್ರಸಾದ ವಿತರಣೆ. ಇದು 18ರ್ದು 25 ಮುಟ್ಟ ನಿರಂತರವಾದ ನಾಗದೇವರನ ಬೇಲೆ, ದೇವರನ ಬೇಲೆ, ಅಂಚನೆ ಧರ್ಮದೇವರನ್ನ. ಅಂಚನೆ 25 ತಾರೀಕಿಗೆ ವೈಭವದ ಶ್ರೀಮಂತ ರಾಜಗುಳಿಗನ ಕೋಲೋತ್ಸವ ಉಂಟು. ಮಾತೆರ್ಲ ಬತ್ತದು ಸಾಕಾರ ಮಲ್ತದು ಈ ನಾಗದೇವರನ ಪೊರ್ಲುದ ಬೇಲೆ ನಾಗಮಂಡಲ ಸೋಗು ಹೆಚ್ಚಿನ ಜನಸಂಖ್ಯೆಗೆ ಬತ್ತದು ಶ್ರೀಮಂತ ರಾಜಗುಳಿಗನ ಗಂಧ ಪ್ರಸಾದಲ ಅಂಚನೆ ನಾಗದೇವರನ ಗಂಧ ಪ್ರಸಾದ ದೆತ್ತನೋಡು ಬಂದು ನಿಕಲ ಪ್ರೀತಿದ ಸತೀಶ್ ಪೂಜಾರಿ ಬಂದಲಿನ ಪ್ರಾರ್ಥನೆ.